ಹಾಯ್ ಗಾಯ್ಸ್ ಯಾಂಪಿದಾರ್ದೆ ಪೆರ್ರದ ಕೆಸರು ಗೊಬ್ಬುಗು ಗಾಡಿ ಸ್ಟಾರ್ಟ್ ಮಾಡ್ತೀವಿ ಸೀದಾ ಬಿದಡಿಯೇ ಎಂಕಲ್ ಊರದ ಕಂಬಳದ ರೋಡ್ ಬಿಡಿಬೋಯೇ ಬಾನಾಡು ಒಂತೆ ಮುಗ್ಗಲಿತ್ತಂಡು ಐ ಕ್ಯಾನ್ರ ಇನ್ ಕೊಟ್ಲ ಬಾಡಿಯೇ ಪೆರ್ರ ಬತ್ತ ರೀಚ್ ಆಯೇ ಎದುರು ತುನಕ ಕೆಸರಾಡು ಗೊಬ್ಬೊಂದಿತ್ತೇರು ಎಂಕಲ್ ನ ವಿನೋದನ್ನೇ ದಿಕ್ಕೇರು ಯತಿ ಸನ್ನೆ ಒಂಜಿ ಹಾಯ್ ಮಲ್ತೇರು ರೈಲಿನ ಇಂಚ ಬುಡ್ರ ಆಪುಜಿ ಪಂದ ಆಕುಲ್ ಪೂರ ಸೇರ್ದು ಕೆಸರಡು ಬುಡಿಯೇರು ಮಿತ್ತು ತೂನಕ ವಿಮಾನ ಅವಲೆ ಸುತ್ತಂದಿತ್ತಂಡು ಆಯ್ತ ಪಿರಾಡು ತೂನಕ ಪುಕು ಪುಕೊಂದು ರಾಟೊಂದಿತ್ತಂಡು ಮಾತೆರ್ಲ ಗೊಬ್ಬುನಕ ಯಾನೋರಿಯ ಪಲ್ಟಿಲಾಗುವ ಪಂದಿಲಾಗ್ಯರು ಅಯ್ಯೋ ಬುರಿಯರು ಯಾಂಬತ್ತಿನ ಚೂರ್ ಲೇಟಾಂಡು ಅಂಚ ಚೂರ್ ಸಭೆ ಕಮ್ಮಿಯಾಂಡು ಬಲ್ತೊಂದು పోయేరు ಎದುರುತುನ ಕಂಬಗ ಸುತ್ತೊಂದುಲ್ಲೇರು ಈ ಮೇಡ್ ತೂನಕ ವಾಲಿಬಾಲ್ ಮ್ಯಾಚ್ ಗೊಬ್ಬೊಂದಿತ್ತೇರು ಒಂದು ಎಂಕಲ್ನ ದನುವನ್ನೇ ಈ ಮೇಟ್ ಎನ್ನ ಫಾಲೋವರ್ಸ್ ಏನಂತದ್ದು ತೆಲ್ತೇರು ಎಲ್ಲ ಬಾಲೆ ಬಾರಿಸೋಕು ನೀರಡು ಗೊಬ್ಬೊಂದಿತ್ತೇರು ಒಂದು ಎಂಕಲ್ನ ಕವಿತಕ್ಕ ಕೂಡ ಎನ್ನ ಫಾಲೋವರ್ಸ್ ತಿಕ್ಕೇರು ಅಕುಲ್ ಪಂಡೇರು ಅಂಚನೆ ಇಂಚು ತೂನಕ ಒಂಜಿ ಟೀಮ್ ರೀಲ್ಸ್ ಮಲ್ತೊಂದಿತ್ತೇರು ಅಕ್ಲೆಂತದ್ದು ಇಂಚು ತೂನಕ ಕೂಡ ಮೂಲ ರೀಲ್ಸ್ ಮಲ್ತೊಂದಿತ್ತೇರು ಅತ ಪೊರ್ತುಗು ಮಿತ್ತು ಬಾನ ತುಪ್ಪೆ ಪೊಳ್ಳು ಕಪ್ಪು ಮೋಡ ಒಂತೆ ಪೊರ್ತು ಬುರ್ದು ಬಾನಡ್ ಬಾರಿ ಬರ್ಸ ಗಾಲಿ ಬರ್ಸಗ ಆಪುಜಿ ಪಂದಿ ಆನ್ ಬರಿಟುಂತಿಯೇ ಪೆರ್ರ ಬತ್ತದ ಕೆಸರ್ ಗದ್ದೆ ಗೊಬ್ಬನ ತುಯ್ಯ ಓಶ್ಯಾಂಡೆ ಅಲ್ಪರ ಸೀದಾ ಎನ್ನ ಗಾಡಿ ದಡಿ ಬತ್ತೆ ಬರಿಟ್ ತುನಕ ತೋರುಡು ಬೊಲ್ಲ ಅವೆಂತೂ ಧ್ಯಾನ್ ಸೀದಾ ಬಿದಡಿಯ ಇಲ್ಲಾಗ ಬತ್ತೆ ಇಡಿಗೆ ಏನ್ ಮಲ್ತೊಂದಿಲ್ಲ ಓಕೆ ಫ್ರೆಂಡ್ಸ್ ಬಾಯ್ ಯಾನೆಂಚನೆ ಏರ್ ನಮ್ಮಲ್ಲ ಗೆಲ್ಪುಜಿ ಜೈ ಮಂಗಲ್ ಪಾಡಿ.